ವಾವ್ ನಾನ್ ವೆಜ್ ಇಷ್ಟ ಪನ್ಪನಗ್ಲೆ ಚಿಕನ್ ಇಷ್ಟ ಪನ್ಪನಗ್ಲೆಗ್ ಇಂದಿನ ತೂಂಡನೆ ಯಾವು ಬಾಯಿಡ್ ನೀರು ಬರ್ಪುಂಡು ಅತ್ತ ಸೂಪರ್ ಉಂಡು ಅಂದತ್ತಿ. ಹಲೋ ನಮಸ್ತೆ ಏನ್ ಚೊಲ್ಲರ್ ಪೂರೆಲ್ಲ ಇನಿ ಒಂಜಿ ಮಸ್ತ್ ಲಾಯ್ಕದ ತುಳು ರೆಸಿಪಿನ ಪಂದು ಕುರುಂದುಲೆ ನಾನ್ ವೆಜ್ ಎಂಕ್ ಮಸ್ತ್ ಇಷ್ಟದ ರೆಸಿಪಿಂದು ಚಿಕನ್ ತಂದೂರಿನ ನಮ್ಮ ಹೋಟೆಲ್ ಪೂರ ತಿನ್ಪತೆ ಐದಲ ಲಾಯ್ಕ ಮಂತದ ಬಾರಿ ಒಂಜಿ ಶೋಕು ಮಂತದ ಇಲ್ಲಡೆ ದಾಲ ಬಂಗದ ಅಂತೆ ಮನ್ಪುಲಿ ಮಸ್ತ್ ಒಂಜಿ ಈಸಿತ ರೆಸಿಪಿನ ಯಾನ್ ಪಂದು ಕುರುಂದುಲೆ ಪೂರ ವಿಡಿಯೋ ತುಲೆ ನಿಕ್ಲೆಗೆ ಗೊತ್ತಾಪುಂಡು ಏತು ಸುಲಭ ಉಂಡ್ಪಂಡು ನಮ್ಮ ಹೋಟೆಲ್ ತಿನ್ಪುನಿಂಚಿನ ಐದಲ ಮಸ್ತ್ ಶೋಕ ಆಪುಂಡು ಒರ ತೂದು ಟ್ರೈ ಮಂತದ ಎಂಕ್ ನಿಕ್ಲ ಅಭಿಪ್ರಾಯ ಪಲ್ಲೆ ಅಂಚಿನ ಇತ್ನಿಡ ಏರಾಳ ನಿಕ್ಲಿನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿಜಿನ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಪೂರ ವೀಡಿಯೋಸ್ನ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಎನ್ನ ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ. ಮನೆಯಲ್ಲಿ ಚಿಕನ್ ತಂದೂರಿ ಮಾಡೋದು ಹೇಗೆ ಅಂತ ಕನ್ನಡದಲ್ಲಿ ಕೂಡ ರೆಸಿಪಿ ಹಾಕಿದ್ದೇನೆ, ಅದರ ಲಿಂಕನ್ನು ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಹಾಕಿರ್ತೇನೆ. ತುಳು ಗೊತ್ತಿಲ್ಲದವರಿಗೆ ಕನ್ನಡದಲ್ಲಿ ಆ ರೆಸಿಪಿನ ನೋಡ್ಬೋದು. ಥ್ಯಾಂಕ್ಸ್ ಎಲ್ರಿಗೂ. ಸೂಪರ್ ಚಿಕನ್ ತಂದೂರಿನ ಮನ್ಪೆರೆಯನ್ನು ಮೂಜಿ ಲೆಗ್ ಪೀಸ್ ತೆತ್ತೊಂದೆ ಕೋರಿದ ಲೆಗ್ ಪೀಸ್ ಇತ್ತನ ಮಸ್ತ್ ಲಾಯ್ಕ್ ಹಾಕೊಂಡು ನಮ್ಮ ಲಾಯ್ಕ್ ಮಂತ ಇನ್ನೊಂಚೂರು ದಿಕ್ಕದು ನೀರ್ದ ಪಸೆ ಪೂರ ದಿತ್ತದು ಇನ್ನು ಫಸ್ಟ್ ಒಂಜಿ ಮ್ಯಾರಿನೇಷನ್ ಮನ್ಪೊಡು ಸುರುವರ ಮ್ಯಾರಿನೇಷನ್ ಮನ್ಪೊಡು ಹಾಕೊಂಡು ಬೊಕ್ಕೋರ ಮ್ಯಾರಿನೇಷನ್ ಮನ್ಪೊಡು ಹಾಕೊಂಡು ಫಸ್ಟ್ ಮ್ಯಾರಿನೇಷನ್ ಮನ್ಪುನಾಗ 1/4 ಚಮಚದತ್ತು ಮುಂಚಿದ ಪೊಡಿ ಬೊಕ್ಕ ನಂಗೆ ಒಂಜಿ 1/4 ಚಮಚದತ್ತು ಉಪ್ಪು 1/4 ಚಮಚದತ್ತು ನಂಗೆ ನಮ್ಮ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಉಂಡತೆ ಅವು ಬೊಕ್ಕ 1/4 ಲಿಂಬೆ ಲಿಮಿನ್ ಶೋಕ್ ಮಂತ್ ಪುಂಡೊಲ್ಲೆ ಇಂದು ಈತ ಯಾವು ಬೊಕ್ಕ 1/4 ಚಮಚದ ಗರಂ ಮಸಾಲ ಪುಡಿ ಬೋರ್ತಂಡೆಲ್ಲ ಪಾಡೋನ್ಲಿ ಬಟ್ ಯಾನ್ ಕಾಲಿ 4 ಐಟಮ್ ಪಾಡ್ದು ಒಂಜಿ ಅರ್ಧ ಗಂಟೆ ನೇನು ಫಸ್ಟ್ಗೆ ಮ್ಯಾರಿನೇಷನ್ ಮಂತದ ದೀವುಡು ಮುಚ್ಚಿದು ಐಡ್ದಕ್ಕ ಇತ್ತೆ ನಂಗೆ ಕೊಂಚಿ ಪಚ್ಚದ ಪೇಸ್ಟ್ ಬೋರ್ಡ್ ಅಪ್ಪು ನಾವು ದಾದ ಪಂಡ ರೆಡ್ ಕಾಯಿ ಮುಂಚಿ ಒಂಜಿ ಪುಂಡಿಲ ಬರ್ಚು ಒಂಚೂರು ಕಮ್ಮಿ ಪುದೀನ ಸೊಪ್ಪು ಒಂತೆ ನಂಗೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಎಲ್ಲಿಯ ತುಂಡು ಶುಂಠಿ ಚೂರು ನೀರು ಖಾಲಿ ಒಂಜಿ ಚಮಚದತ್ತು ಯಾವು ಈತೆನ್ ಪಾಡ್ದು ನಿಕೊಂಚಿ ಪೇಸ್ಟ್ ರೆಡಿ ಮಂತೊನ್ಗ ಐನ್ ಗ್ರೈಂಡ್ ಮಂತದ ಪೇಸ್ಟ್ ರೆಡಿ ಮಂತದಿ ಒನ್ಲೆ ಐಡ್ದಕ್ಕ ಈ ಅರ್ಧ ಗಂಟೆ ಆತಂಡತೆ ಮ್ಯಾರಿನೇಷನ್ ಗದ್ದೀತಿನ ಚಿಕನ್ ನಮ್ಮ ಫಸ್ಟ್ ಹೊರ ಮಂದದೆ ಐಕಿತ್ತೆ ಪಿರೊಂಜಿ ಮ್ಯಾರಿನೇಷನ್ ಪ್ರಿಪೇರ್ ಮನ್ಪೊಂಡಮ್ಮ ಅವೆಂಚ ಪಂಡ ಒಂಜಿ ಎಲ್ಲಿಯ ಕಪ್ಪಡು ಒಂಜಿ ಕಪ್ಪದಾತು ಯೊಗರ್ಟ್ ಅಂಗಡಿ ತಿಕ್ಕೊಂಡು ಯೊಗರ್ಟ್ ಪಂಡದು ಅವದೆತ್ತೊಲ್ಲೆ ಯೊಗರ್ಟ್ ಇಲ್ಲಡ್ ಇಜ್ಜಿಂಡ ನಂಗೆ ಒಂದು ಕೊಜಪು ಉಪ್ಪುಂಡತೆ ಕರಡು ಉಪ್ಪುಂಡತೆ ಅವಕ್ಕೆ ತೊಂಡಲ್ಲ ಯಾವುಂಡು ಎಲ್ಲಿಯ ಕಪ್ಪಡ ಒಂಜಿ ಕಪ್ ತತ್ತೆತ್ತೊಲ್ಲೆ ಬೊಕ್ಕ ಇತ್ತೆ ನಮ್ಮ ಪೇಸ್ಟ್ ರೆಡಿ ಮಂತೊಂದತ್ತ ಸೊಪ್ಪು ದೈನ್ ಪಾಡೋನ್ಕ ಅರ್ಧ ಚಮಚದಾತ ಮುಂಚಿದ ಪುಡಿ 1/4 ಚಮಚದಾತ ನಂಗೆ ಒಂದು ಇಂಚಿನ ಎಡೆ ಮುಂಚಿದ ಪುಡಿ ಬೋಡಾಪುಂಡು ಒಂಜಿ ಅರ್ಧ ಚಮಚದಾತ ಕೊತ್ತಂಬರಿದ ಪುಡಿ ಪಾಡೋನ್ಲೆ 1/4 ಚಮಚದಾತ ಜೀರ್ದರಿತ ಪುಡಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ ನಂಗೆ ಮಂಜಲ್ದ ಪುಡಿ ಒಂಜಿ 1/4 ಚಮಚದಾತ ಯಾನಿಕ್ ಮ್ಯಾಂಗೋ ಪೌಡರ್ಂದು ತಿಕ್ಕೊಂಡು ಅವು ಪಾಡೊಂದೆ ಲಾಯ್ಕ್ ಬರ್ಪುಂಡು ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಉಪ್ಪು ಈ ತಿನ್ಪಾಡ್ದು నేను ಲಾಯ್ಕ್ ಮಂತದ ಮೊರಿಪ್ಲೆ ನಿಕ್ಲು ಮಿಕ್ಸ್ ಮಂತೊಲ್ಲೆ ಶೋಕ್ ಮಂತದ ಮಿಕ್ಸ್ ಮಂತ ಆಯ್ ಬೊಕ್ಕ ಇಂದೆ ನೆಕ್ದಾಲ ನೀರು ಪಾಡ್ರೆಜ್ಜಿ ಈತೆಟೆ ನಪ್ಪಂಡ ಆ ಯೊಗ್ಗಟ್ಟದ ಪಸೆ ಉಂಡವತ್ತೆ ಅವೇ ಯಾವುಂಡ ಐಕ್ ಬೊಕ್ಕ ಬೇದ್ದಲ ಪಾಡ್ರೆಜ್ಜಿ ಇತ್ತೆ ನಮ್ಮ ಸುರುಕು ಮ್ಯಾರಿನೇಷನ್ ಮಂತದ ಆ ಕೋರಿದ ಪೀಸ್ನ ಕಾರದ ಪೀಸ್ನ ನೆಕ್ ಪಾಡೊಲ್ಲೆ ಪಾಡ್ದು ಶೋಕ್ ಮಂತದ ಮೊರೆಂಕ ದೀದು ನೇಲ್ನ ಒಂಜಿ ಅರ್ಧ ಗಂಟೆ ಬುಡೋಡಾಪುಂಡು ನಮ್ಮ ನೆತ್ತ ಮಿತ್ತಗೆ ದಾದ ಮನ್ಪುಡು ನಿಕ್ಲು ಒಂಜಿ ಚಮಚದಾದ ನೇಯ್ನ್ ಪಾಡ್ದು ಬಿಡ್ಲೆ ಬಾರಿ ಶೋಕಾಪುಂಡು ಇಂಚ ನೆಯ್ ಪಾಡ್ದು ನಿಕ್ಲು ಇಂಚ ಈ ಮಸಾಲೆಡ್ ಪೂರ ಮ್ಯಾರಿನೇಷನ್ ಮಂತದು ಬೊಕ್ಕ ಒಂಜಿ ಚಮಚದ ನೇಯ್ನ ಈಗ ಮೊರೆಂಕದ ಅರ್ಧ ಗಂಟೆ ಬುಡಿಯರಂಡ ತಂದೂರಿ ಬನ್ಪುಂಡು ಇಂಚ ಬರ್ಪುಂಡು ಪಂಡ ನಿಕ್ಲು ಹೋಟೆಲ್ದೆಲ್ಲ ತಿಂದಿಪ್ಪಾಯರು ಆತ್ ಲಾಯ್ಕ್ ಬರ್ಪುಂಡು ಅರ್ಧ ಗಂಟೆ ಆಯ್ ಬೊಕ್ಕ ಇದು ಸ್ಟವ್ ಮಿತ್ತ ನಾನ್ ಸ್ಟಿಕ್ ತವನದಿವಲ್ಲೆ ನಮ್ಮ ಫಸ್ಟ್ ಅವ್ರ ಕೋರಿನ ಒಂಚೂರು ಬೇಯ್ಪೋಡು ಹಾಪುಂಡು ಬೊಕ್ಕ ನಮ್ಮ ಐನ್ ಗ್ರಿಲ್ಡ್ ಬೇಯ್ಪವನೆ ಒಂಜಿ ತವ ಹತ್ತಂಡ ಪ್ಯಾನ್ ದೀದ ಎಲ್ಲೆ ಉರಿಟ್ಟು ಐಕ್ ಒಂಜಿ 2 ಚಮಚದಾತ ನೇಯ್ನ್ ಪಾಡೊಲ್ಲೆ ಐಡ್ ಬೊಕ್ಕ ಈ ಕೋರಿ ಮ್ಯಾರಿನೇಷನ್ ಮಂತನ ಪೀಸ್ ಉಂಡತೆ ಐನ್ ಒಂಜೊಂಜನೆ ಪಾಡೊಲ್ಲೆ ನಮ್ಮ ದಾಯಿಗೆ ಡೈರೆಕ್ಟ್ ಅದು ಪಂಡ ಹೋಟೆಲ್ಡ್ ಪೂರಾಂಡ ತಂದೂರಿಡ್ ಬೇಯ್ಪವೇರು ಒರನೆ ಬಟ್ ನಮಕ್ ಗ್ರಿಲ್ಡ್ ಬೇಯ್ಪನಾಗ ಅವು ಕಾರದ ಒಂದು ಲೆಗ್ ಪೀಸ್ ಮಲಮಲ ಇಪ್ಪುಂಡು ಒರನೆ ಬೇಯೂಜ್ ಐಕ್ ನಮ್ಮ ಫಸ್ಟ್ ಒಂಚೂರು ಐನು ತವಟ್ ಬೇಯ್ಪದು ಬೊಕ್ಕ ನಮ್ಮ ಸ್ಮೋಕ್ ಉಡ್ ಪಂಡ ಗ್ರಿಲ್ಡ್ ಬೇಯ್ಪವನೆ ಒಂಜಿ 3 ನಿಮಿಷ ಅಥವಾ 4 ನಿಮಿಷ ಒಂಜಿ ಸೈಡ್ ಮುಚ್ಚಿದಿದ್ದು ನಿಕ್ಲು ಬೇಯ್ಪವಡು ಮೀಡಿಯಮ್ ಉರಿಟ್ಟು
ಮಸ್ತ್ ಉರಿದಿ ಉಡ್ಚು ದಯಪಂಡ ಮಸಾಲೆ ಕಂಚಿನ ಚಾನ್ಸಸ್ ಇಪ್ಪುಂಡು ದಯಪಂಡ ಪೂರ ಮಸಾಲೆ ತಂಚದ ಮೆಲ್ಲ ಉರಿಟೆ ದೀವೋಡು ಪಂಡ ಒಂಚೂರು ಕಮ್ಮಿ ಸೂಟೆ ದೀವೋಡು ಒರ 3 ನಿಮಿಷ ಒಂಜಿ ಸೈಡ್ ಬೇತಾಯಿ ಬೊಕ್ಕ ಐನ ಮಗತು ಪಾರ್ದು ಪಿರೊಂಜಿ ಸೈಡನ್ನ ನಮ್ಮ 3-4 ನಿಮಿಷ ಪಿರ ಮೆಲ್ಲ ಉರಿಟೆ ಕಮ್ಮಿ ಸೂದಿದೆ ಬೇಪೋಡು ಇದು ತುಲೆ ರೆಡ್ ಸೈಡಲ್ಲ ಯಾನು ಕರೆಕ್ಟ್ ಅದು ಮಗತು ಪಾಡ್ದು ಬೇಯ್ಪದೆ ನಿಕ್ಲೆ ಒಂಜಿ 4 ಕುಡುವಿನಿ ಚುಚ್ಚು ತೂಲೆ ಅವು ಗೊತ್ತಾಪುಂಡು ನಂಗೆ ಮಾಸ ಬೇಯ್ದು ನೆಜ್ಜ ಅಂದು ಒಂಜಿ 90% ಅಂಡ್ಲ ಬೇಯ್ದುಪ್ಪುಡು ಅಯ್ಯಬೇಕಾಯ್ತು ದೆತ್ತದ ಇಲೆ ಇರ್ದು ಇತ್ತೆನಮ್ಮ ಈ ದೆತ್ತದಿತ್ತಿನ ಕೋರಿಗೆ ಒರಿನ ಇಟ್ಟು ಮ್ಯಾರಿನೇಷನ್ ಮಂತದ್ನ ಒರಿದಿನ ಮಸಾಲೆ ಉಪ್ಪುಂಡು ತೈನು ಒರಿದಿತ್ತನ ಇನ್ನು ಒರೆಂಕವಲೆ ಒರಿದಿಜ್ಜಿನ ತೊಂದರೆ ಇಜ್ಜಿ ಒರಿದಿತ್ತಂಡ ಮೀನೆ ಮ್ಯಾರಿನೇಷನ್ ಮಂತಿನ ಇಡೋದು ಅದಣ್ಣ ಮಸಾಲೆ ಐನು ಒರೆಂಕದು ಇಂದು ರೊಟ್ಟಿ ಮನ್ಪಿನ ಗ್ರಿಲ್ ತಿಕ್ಕೊಂಡು ನಿಕ್ಲೇಗು 5 ಇಂಚ ಗ್ಯಾಸ್ ಸ್ಟವ್ ತಮಿತ್ತ ದೀದು ಸೂಪುತ್ತದಕ್ಕೆ ಮೆಲ್ಲ ಉರಿಟ ದೀದು ಇತ್ತೆ ತೂಲೆ ಕೋರಿನ ಇಂಚ ಪಾಡು ನೋಡು ಇತ್ತೆ ಆ ಎಲ್ಲಿಯ ಸೂಟು ಆ ಪುಗೆ ಬರ್ಕೊಂಡಿತ್ತು ಪುಗೆಟಿಂದು ಬೇಯೋಡು ಒಂಜಿ ನಿಕ್ಲೆ 3 ನಿಮಿಷ ಮೆಲ್ಲ ಉರಿಟದೀದು ಒಂಜಿ ಸೈಡ್ 3 ನಿಮಿಷ ಪಿರೊಂಜಿ ಸೈಡ್ 3 ನಿಮಿಷ ಮೆಲ್ಲ ಉರಿ ಉಪ್ಪುನದೆಲ್ಲ ಕೋರಿದೆಲ್ಲ ಜಾಸ್ತಿ ಬೇಯುಜು 3 ನಿಮಿಷ ಬೇಯ್ಪಂಡ ಕರೆಕ್ಟ್ ಹಾಕ್ಕೊಂಡು ಪುಗೆಟ್ ಬೇಯ್ಪುಂಡು ಅವು ಎತ್ತು ಲಾಯ್ಕ್ ಇಪ್ಪುಂಡು ಪಂಡ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಬೇಯ್ತನಂದು ತೂವನ್ಲೆ ತುಲೈತೆ ಕರೆಕ್ಟ್ ಅದು ಪುಗೆಟ್ ಬೇಯ್ದುಂಡು ನಮ್ಮ ತಂದೂರಿ ಉಂಡತಿ ರೆಡಿ ಆತುಂಡು ಇಂದು ನಿಕ್ಲು ಪಂಡ ನಂಬಯರು ನಮ್ಮ ಮಂತೊಂದು ಇಪ್ಪುನಾಗನೆ ನಂಗೆ ತಿನ್ಕಂದು ಹಾಕೊಂಡು ನಮ್ಮ ಈಗ ಯೋಗರ್ಟ್ ಪುರ ಪಾಡ್ದಿಪ್ಪುವತ ಬೊಕ ಪಚ್ಚೆ ಪೇಸ್ಟ್ ಒಂದು ಸೊಪ್ಪುದ ಪೇಸ್ಟ್ ಪುರ ಪಾಡ್ದಿಪ್ಪುವತ ಎತ್ತು ಲಾಯಕಾದಿಪ್ಪುಂಡು ಪಂಡ ಸತ್ಯವನ್ವೆ ನಿಕ್ಲು ಹೋಟೆಲ್ಡೆಲ್ಲ ತಿಂದಿಪ್ಪಯರು ಆತು ಸೂಪರ್ ಇಪ್ಪುಂಡು ಬೊಕ ಏರೆಗೆ ಬೋರ್ತುಂಡಲ್ಲ ಮಸ್ತ್ ಸುಲಭದ ಮನ್ಪೋಲಿ ನಂಗೆ ತಂದೂರಿ ತಿನ್ನೋಡು ಪನ್ನಾಗ ಎನ್ನಾಗ ಪೂರ ಮನ್ಪುಲಿ ಆತ ಸುಲಭಲ ಉಂಡು ಏರೆಗ್ಲ ಮನ್ಪುಲಿ ಮಸ್ತ್ ಲಾಯ್ಕಿತ್ತಿನತಿ ಎನ್ನಂತ ಮೋಸ್ಟ್ ಫೇವ್ರೇಟ್ ಎನ್ನ ಗಂಡನಿಗೆ ಲಂಚನಿ ಬಾಲಿಗೆ ಲಂಚನಲ್ಲಿ ಮಸ್ತ್ ಇಷ್ಟ ಇಂದು ಪಂಡ ಅಪಗ ಮಂತ್ ಕೂರೊಂದಿಪ್ಪೆ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲಿ ಅಂಚನೆ ಪೂರೇರ್ಗ್ಲ ಶೇರ್ ಮನ್ಪರೆ ಮನ್ಪೋಡ್ಚೆ ಇನ್ನು ಅಮ್ಮೀಸ್ ಕುಕರಿ ಚಾನೆಲ್ಡ್ ನಿಕ್ಲು ತೂಯಣ್ಣ ನನ್ನೆಲ್ಲ ಮಸ್ತ್ ನಮ್ಮ ಊರ್ದ ಸ್ಟೈಲ್ದ ರೆಸಿಪೀಸ್ ಪೂರ ಉಂಡು ಮಸ್ತ್ ಲಾಯ್ಕ್ದ ರೆಸಿಪೀಸ್ ಉಂಡು ಒರ ತೂಲೆ ಪೂರಿಗ್ಲ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲು ಎಂಚಿನಾಳ ಫೀಡ್ಬ್ಯಾಕ್ ಇತ್ತಂಡ ಹಿಂಗೆ ಕಮೆಂಟ್ ಮನ್ಪುಲೆ ಇನ್ನಿತ ವಿಡಿಯೋ ಲೈಕ್ ಆದಿತ್ತಂಡ ಲೈಕ್ ಮತ್ತು ಪೂರಿಗ್ಲ ಶೇರ್ ಮನ್ಪುಲೆ ಈತ್ನೆಟ ನಿಕ್ಲು ಏರಾಣ್ಲೇನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಈ ವಿಡಿಯೋ ತೂನಿಕ್ಲಿಕ್ಕೆ ಮಾತಿರಗ್ಲ ಸೊಲ್ಮೇಲು ಥ್ಯಾಂಕ್ಸ್ ಪೂರಿಗ್ಲಾ